10-15 ವರ್ಷ ತಿಂಚಿ ದಾಂಪತ್ಯ ಜೀವನಟ್ಟು ಬಿರುಕು ಬರ್ತದೆ. ಡೈವರ್ಸ್ ಆಪುನು ಜಾಸ್ತಿ ಆಗುತ್ತುಂಡು. ದುಂಬು ಪೂರ 1 ಕೋಟಿ ಇತ್ತು ನಂದಾಂಡ ಇನಿ 10-15 ಕೋಟು ಬಜೀ ಈ ಡೈವೋರ್ಸ್ ಕೇಸನ್ನು ನಡಪಾರ ಬೋಡಾತ್ ಹೈಕೋರ್ಟ್ ತಕ್ಕಲು ಮಲ್ತಿದೆ. ಆಯ್ತಾ ವಿಷಯ ಗೊತ್ತಾಕೊಂಡು ಡೈವೋರ್ಸ್ ಕೇಸನ್ನು ಅತಂಡ ಈ ದಾಂಪತ್ಯ ಜೀವನಕ್ಕೆ ಸಂಬಂಧಪಟ್ಟಿಂಚಿನ ವ್ಯಾಜ್ಯುಲು ಏತು ಜಾಸ್ತಿ ಆತನ ಮಲ್ಪು ಐಟು ಗೊತ್ತಾಗ್ಬೋದು. 10-15 ವರ್ಷ ಬೇರೆ 1 ಕೋಟಿ ಇತ್ತು ಇನಿ 10-15 ಕೋಟಿ ಆತಂಡು. ಐಕೆ ಮುಖ್ಯ ಕಾರಣವಂಡ ಈ ಏನು ಇತ್ತೆ ಪನ್ಲೆಕ್ಕನೆ ಸೋಷಿಯಲ್ ಮೀಡಿಯಾಲ ಒಂಜಿ ಕಾರಣ ಉಂಟು. ಈ ವಾಟ್ಸಪ್ ಫೇಸ್ಬುಕ್ ಎಕ್ಸ್ಟೆನ್ಸಿವ್ ಆತು ಯೂಸ್ ಮಲ್ಪುನೆ. ಈ ವಾಟ್ಸಪ್ ಏರೇರೋಟು ಚಾಟ್ಸ್ ಮಲ್ಪುನೆ, ಫೇಸ್ಬುಕ್ ಏರೋಟು ಚಾಟ್ಸ್ ಮಲ್ಪುನ, ಅವು ಬುಡತಿ ಗೊತ್ತಾಪುನ ಅಥವಾ ಕಂಡನಿ ಗೊತ್ತಾಪುನ ಅಪಗ ಹಾಕ್ಲಿಗೆ ವೈಮನಸ್ಸು ಸ್ಟಾರ್ಟ್ ಆಪುನು. ಆ ವೈಮನಸ್ಸು ಸ್ಟಾರ್ಟ್ ಆತು ಅವು ದಾಂಪತ್ಯ ಜೀವನ ಭಾರಿ ಮಲ್ಲ ಒಂಜಿ ಬಿರುಕು ಬರ್ತದೆ. ಬುಕ್ ಹಾಕ್ಲು ಕೋರ್ಟ್ ಹೋತು ಡೈವೋರ್ಸ್ ಪಿಟಿಷನ್ನು ಆ ಪಿಟಿಷನ್ ಈ ಪಿಟಿಷನ್ ಪಾಡನ ಮುಟ್ಟಾಗಿ ಬರ್ಪುನು. ಅವೊಂಜಿ ಕಾರಣ ಬುಕ್ ಒಂಜಿ ಪ್ರತಿ ಒಂಜಿ ಯಶಸ್ವಿ ದಾಂಪತ್ಯ ಜೀವನಗೂ ಮುಖ್ಯ ಬೋಡ ಏನವಂಡ ನಂಬಿಕೆ ಬುಕ್ಕ ಅರ್ಥ ಮಾಡ್ತಂದೆ. ಆ ನಂಬಿಕೆ ಕಂಡ ನಿಮಿತ್ತ ಬುಡತಿಗೆ ನಂಬಿಕೆ ಇಪ್ಪೋಡು ವಿಶ್ವಾಸ ಅಂಚನೆ ಬುಡತಿಗೆ ಕಂಡ ನಿಂತುಬೋಡು ಬುಕ್ಕ ಅಂಡರ್ಸ್ಟ್ಯಾಂಡಿಂಗ್. ಸೊ ಒಂದು ರಡ್ಡು ಇತ್ತಿನಿಂದ ಪ್ರತಿ ಒಂಜಿ ದಾಂಪತ್ಯ ಜೀವನ ಯಶಸ್ವಿ ಹಾಕೊಂಡು ಒಂದು ರಡ್ಡು ಇಜ್ಜಿಂದ ದಾಂಪತ್ಯ ಜೀವನ ಆದಿ ತಿಂಗಳು 1 ವರ್ಷ 2 ವರ್ಷ ಕೊಲಾಪ್ಸ್ ಆಗ ಅಂಚನೆ ಒಂದು ಈಗೋ ಏನು ಪಲ್ಲೆಕ್ಕನೆ ಅವಡು ಕಂಡನಿ ಆಯ್ನ ತರಟಿ ಏನು ಮಲ್ಲ ಜನ ಅಂದು ಬುಡತಿ ನಿಮಿತ್ತ ಸವಾರಿ ಮಲ್ಪನೆ ಅಂಜನ ಬುಡತಿ ತೆರಿಯೋನೆ ಏನು ಮಲ್ಲ ಜನ ಎಂಕ 50,000 ಸಂಬಳ ಉಂಟು, ಕಂಡನಿಗೆ 25,000 ಸಂಬಳ ಉಂಟು, ಪಣ್ಣದ ಬುಡತಿ ಕಂಡ ನಿಮಿತ್ತ ಸವಾರಿ ಮಲ್ಪನೆ. ಸೊ ಈ ಕಾರಣ ನೋಡ್ತಾತ್ ಏತೋ ಡೈವರ್ಸನ್ನು ಆಪು ಅಂಚ ಈ ಯಶಸ್ವಿ ದಾಂಪತ್ಯ ಜೀವನ ಇಟ್ಸ್ ಎ ಮ್ಯೂಚುವಲ್ ಟ್ರಸ್ಟ್ ಆ್ಯಂಡ್ ಅಂಡರ್ಸ್ಟ್ಯಾಂಡಿಂಗ್ ಆ್ಯಂಡ್ ಮ್ಯೂಚುವಲ್ ಟ್ರಸ್ಟ್ ಅಂಚ ನೆಕ್ ಸೊಲ್ಯೂಷನ್ ಎನ್ನ ಪ್ರಕಾರ ಎನ್ನ ಒಂಜಿ ಪರ್ಸನಲ್ ವ್ಯೂ ಒಂಜಿ ಸೊಲ್ಯೂಷನ್ ಉಂಡು. ಒಂಜಿ ಯಶಸ್ವಿ ದಾಂಪತ್ಯ ಜೀವನಕ್ಕೆ ಎನ್ನ ಒಂಜಿ ಪರ್ಸನಲ್ ಸೊಲ್ಯೂಷನ್ ಉಂಡು. ಏನೇ ಒಂಜಿ ಅರ್ಥ ಮಾಡ್ತಂದ್ರೆ ಏಪಲ ಕಂಡನಿ ಬುಡೇತಿ ಅಕ್ಕಲ್ ಕಂಡನಿ ಬುಡೇತಿ ಲೆಕ್ಕ ಇಪ್ಪೆರಬಲ್ಲಿ ಅಕ್ಕಲು ಜಸ್ಟ್ ಫ್ರೆಂಡ್ಸ್ ಲೆಕ್ಕ ಇತ್ತು ನಾಂಡ ಆ ದಾಂಪತ್ಯ ಜೀವನ ಖಂಡಿತ ಯಶಸ್ವಿ ಹಾಕೊಂಡು ಕಂಡನಿ ಏಪಲ ತೆರಿಯೋಂಡ್ರ ಬಲ್ಲಿ ಏನು ಬುಡೇತಿ ಇಡ್ತು ಮಿತ್ತು ಆತನ ಬುಡೇತಿ ಏಪಲ ತೆರಿಯೋಂಡ್ರ ಬಲ್ಲಿ ಏನು ಕಂಡನಿ ಇಡ್ತು ಮಿತ್ತು. ದೇ ಆರ್ ಜಸ್ಟ್ ಲೈಕ್ ಫ್ರೆಂಡ್ಸ್, ನಾಟ್ ಹಸ್ಬೆಂಡ್ ಆ್ಯಂಡ್ ವೈಫ್. ಅಕ್ಕಲ ಫ್ರೆಂಡ್ಸ್ ಲೆಕ್ಕನೇ ಇತ್ತು ನಾಂಡ ಆ ದಾಂಪತ್ಯ ಜೀವನ ಖಂಡಿತ ಯಶಸ್ವಿ ಹಾಕೊಂಡು ಒಂದು ದಾನಿಯಲ್ಲಿ ಪೇರು ಪಂಡ ಕಂಡನಿ ಏನು ಮಲ್ಲ ಜನ ಬುಡೇತಿಯನ್ನ ಕಾಲಾಳು ಶೀಸ್ ಮೈ ಸರ್ವೆಂಟ್ ಪಂಡತಿ ಏಪ ಕಂಡನಿನ ಮನಸ್ಸಿಟ್ಟು ಬತ್ತಂಡ ಆನಿ ಅಂಚಿನ ಮದುವೆ ಪೂರ ಹೆಚ್ಚಿದ ಮದುವೆ ಪೂರ ಒಂದು ಸಕ್ಸಸ್ ಆಪುದು. ಐಕೆ ಈ ಒಂಜಿ ಯಶಸ್ವಿ ದಾಂಪತ್ಯ ಜೀವನ ಆವಡುಂದ ಅಂಡ ಕಂಡನಿ ಬುಡತಿ ಅವರ ಫ್ರೆಂಡ್ಸ್ ಲೈಕ್ ಇಪ್ಪೋಡು. ದೇ ಆರ್ ಜಸ್ಟ್ ಲೈಕ್ ಫ್ರೆಂಡ್ಸ್. ಮಂಚ ಕಂಡನಿ ಬುಡತಿಗೆ ಡಿಪೆಂಡ್ ಅವರ ಬಲ್ಲಿ, ಬುಡತಿ ಕಂಡನಿಗೆ ಡಿಪೆಂಡ್ ಅವರ ಬಲ್ಲಿ ಇಂಡಿಪೆಂಡೆಂಟ್ ಆದಿಪ್ಪು ನೆನಪರ ಅಕ್ಕಲು ಇಂಡಿಪೆಂಡೆಂಟ್ ಆದಿಪ್ಪೋಡು ಅಂಚ ಫ್ರೆಂಡ್ಶಿಪ್ ಲೆಕ್ಕ ಇತ್ತು ನಂದ ಅಡ್ಜಸ್ಟ್ಮೆಂಟ್ ಆಪುಂಡು. ಅವಾಗ ಈಗೋ ಕ್ಲಾಶ್ ಬರ್ಪುಜಿ. ಇಟ್ಸ್ ಎ ಮ್ಯೂಚುವಲ್ ಟ್ರಸ್ಟ್ ಆ್ಯಂಡ್ ಅಂಡರ್ಸ್ಟ್ಯಾಂಡಿಂಗ್.